ಇತ್ತೆದ ಕಾಲಡು ಪ್ರತಿ ಏರಿಯಾಡಲ ಕಾರ್ ಹತ್ತಂಡ ಬೈಕ್ ಸ್ಕೂಟರ್ ಇಂಚಿನ ಮತ ಉಪ್ಪು ಆ ಸಂದರ್ಭದ ನಮ್ಮ ಟೈರ್ ಪಂಚರ್ ಹಾಕೊಂಡು ಬಂದು ಏರ್ಗಳ ಗೊತ್ತುಪುಚಿ ಆನಿ ಪೊಗ್ಗುನ ಅವಡ ಹತ್ತನ ಸ್ಕ್ರೂ ಪೊಗ್ಗುನ ಅವಡ ಇಂಚಿತ್ತಿನ ಮತ ಆನಾಗ ನಂಗೆ ಆಪತ್ ಬಾಂಧವ್ಯ ಅದು ಬರ್ಪುನು ಕುಡ್ಲದ ಮುಲ್ಲ ಕಡ್ದ ಕೃಷ್ಣಪ್ಪನ್ನೆ ಬೇರೆ ಕೃಷ್ಣಪ್ಪನ್ನೆ ಬರ್ಪುನ ಹಿಡ್ದಲ್ಲ ಪಂಚರ್ದ ಕೃಷ್ಣಪ್ಪನ್ನೆ ಬಂದೆ ಬುಗಾರ್ತೆ 7 ಗಂಟೆ ಇರ್ಬೇಕು ಅಂಗಡಿ ಪೂರ ಬಂದು ಪುಣದ 5 ರೂಪಾಯಿ ಹಿಂಗೆ ಕಾಲ್ ಪೂರ ಮಾಡ್ಕೊಳ್ತೇವೆ ಉಲಾಯ್ ಉಲಾಯ್ ಮಾತಾಡ್ತೇನೆ ಜಾಗಡು ಅಡೆ ಪೋ ಬರತ್ತೆ ಟೂಲ್ಸ್ ಪೂರ ನೆಟ್ಟೆ ಟೂಲ್ಸ್ ಪೂರ ಐಟೆ ಓಕೆ ಓಕೆ ಗಾಲಿ ಪೂರ ಐಟೆ ಅಂಚನ ಒಂದು ಇರ್ನ ದೇವೇರ್ ಅಂಜನವನಲ್ಲಿ ಇರ್ನ ಗ್ಯಾರೇಜ್ ಅಂಚದಾಲ್ ದಿದಾರ ಅಂಗಡಿದಾಲಜಿ ಕಾಲಡಿ ರನ್ನಿಂಗ್ ರನ್ನಿಂಗ್ ಓಲು ನಮ್ಮ ಕುಡ್ಲದ ಈ ಆಸುಪಾಸಡು ಓಲು ಪೋಪ ಅಗತ್ಯ ಬೂರ್ನ ಚಿತ್ರ ಪಡ್ತೋಡು ಆಪತ್ ಬಾಂಧವ್ಯ ಅದು ಪೋಪೇರ್ ಇಂಗನ ಸಾಯಿಬರಿಲ್ಲ ಆರಂಜೆ ನಿಮ್ಗೆ ಆಪತ್ ಬಾಂಧವ್ಯ ಉದಾಹರಣೆ ಬಿಜಾರ ಆಪತ್ ಬಾಂಧವ ಓಲ್ಲಾರ ಫೋನ್ ಮಾಡಿ ಅಗತ್ಯ ಬೂರ್ನಾಗ ಕೃಷ್ಣಪ್ಪನ ಕಾಲ್ ಪೀರ ಅಂಡ ಕೃಷ್ಣಪ್ಪನ ಕಾಸ್ಕೋರಂದೇನಲ್ಲ ಪೋತಿನ ಘಟನೆ ಕಾಸ್ಕೋರಂದೆ ಪೋತಿನ ಜವ ಒಂಜಿಂದು ಆತನ ಆತೆ ಟೈರ್ ದವ್ವೆ ಟೈರ್ ಪಾಡ್ದು ಕಾಸ್ಕೋ ATM ಮಾಡ್ತಿತ್ತು ಕೊರ್ಪೆ ಪಂಡದು ಅಂಚೆ ಬಕ್ಕ ಪೋಯಿನ ಹಾಕಲ್ ಜವನೇರು 2 ಜವನೇರು ಇವ್ರು ಪೊಸತ್ ಟೈರ್ ಪೂರ ಪಾಡ್ದಿತ್ತು ಪೊಸತ್ ಪಾಡ್ದಿತ್ತು ಪಂಡ ನಮ್ಮ ಮಕ್ಕಳ ಕಾಸು ಉಂಡ ಇಂಜಿ ನಾನು ತೂಪಾನ ಇಂಗೆ ಕೃಷ್ಣಪ್ಪನ ಒಂಜಿ ವಿಷಯ ಪನ್ನ ಇಂಕಲ ಬಾರಿ ಬೇಜಾರ ಅಂದ ಪನ್ನಾಗ ಒಂಜಾದ ಜನಕುಲು ಈ ವಿಡಿಯೋ ತೂಪುನಕುಲು ಖಂಡಿತವಾಗಿ ನಮ್ಮ ಬೇಲಾಯಿ ಬೊಕ್ಕ ಹೊರೆಯನ್ನು ಮರಪುನತ್ ದಾಪನ ಅಕುಲ್ಲ ಬಂಜಿದ ಪಡಿಕೋಸ್ಕರ ಪೆನ್ಪುನು ಈ ವಿಡಿಯೋ ಆ ಜವನಿರ್ಮಿನಿ ತೂದಿತ್ತಿನ ಅಂಡ ಒಂಚೂರು ಪಶ್ಚಾತ್ತಾಪ ಪಡೆಯಲು ನಿಕುಲು ದಾಪನಾಗ ಈ ವರ್ಷದಿಂದ ಪ್ರಾಮಾಣಿಕವಾದ ಬೇಲವನ್ನು ಅಂಚಿತನ ಕೃಷ್ಣಪ್ಪನ ಅಂಚಿತನ ವ್ಯಕ್ತಿ ನಿಕುಲು ಮೋಸ ಮಂದಾರತ ನಾಚಿಕೆ ಅವ್ರು ನಿಕ್ಲಿ